ಹಾಯ್ ಮಾತೆರೆಗ್ಲ ನಮಸ್ತೆ, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಜೋಡಿ ಬಕ್ಕಿಲ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಎಂಕ್ಲಿಗೆ ಬೇಲೂರು ಒಂಜಿ ಕಾರ್ಯಕ್ರಮ ಉಂಡು ಎಂಗ್ಲ ಯೂತ್ ಮೆಲಡಿ ಸ್ಕೂಲ್ ಟೀಮ್ದ ಅಂಚಾದ ಒಟ್ಟಿಗೆ ಪೋಂದಿಲ್ಲ. ಒಟ್ಟಿಗೆ ಪಂಡ ಅಲ್ಪ ತಿಕ್ಕೋಡದೆ ಅಕುಲು ಯಾನು ಮುಲ್ಪಡ್ತದೆ ಪಿದಡಿಯೆ ಇನಿ ಪಂಡ ಬೇಗ ಪೋಡ ಪಂಡ ನಮಕ್ 3 ಗಂಟೆ ಸಾದಿಂಡು ಅಂಚಾದ ಆಜಿ ಯಾರಿಗೆ ಮುಲ್ಪಡ್ದು ಪಿದಾಡ್ನು ಬಿಸಿ ರೋಡತ್ತು ಪಂಪೆಲಿಡ್ದು ಅಂಚತ್ತೆ ಆಜಾರಿಗೆ ಪಂಪೆಲಿಗೆ ಎತ್ತು ಬಂತ ಅಲ್ಪ ರಕ್ಷಣೆ ಕಾತೊಂದುಲ್ಲೆ ಪಡ್ದು ಒಟ್ಟಿಗೆ ಒಂಜೆ ಕಾರ್ಡ್ ಹೋಗು ಯಾವತ್ತಿರ್ತು ಬೊಕ್ಕ ಇಂಚಿನ ಮಾತ ಗಮ್ಮತ್ತು ಪುನು ಇಂಚಿನ ಮಾತ ಫೋನಾಗ ದಾದಲ್ಲ ಎಡ್ಡೆ ಕ್ಲಿಪ್ಸ್ ಇತ್ತು ನಾನು ಖಂಡಿತವಲ್ಲ ಅಂದ್ರೆ ಪೊಯ್ ಜೋಲಿ ಅನ್ಕೊ ಪಂಪೆಯಲ್ಲಿ ರೀಚ್ ಆಯಾನೆ ನೇಮಲ್ಲಿ ಬರ್ತೇವೆ. ಮುಲ್ಪ ಗಾಡಿದ್ದೀನಿ ಮುಲ್ಪ ಕಲಾಶ ಉಂಟು ನಮ್ಮ ದುಂಬುದ ಕಲಾಶ ಮೂಲೆ ಪುನದೆ ಮೇಲ್ದಲ್ಲಿ ಯಾನು ಕರೆಕ್ಟ್ ಟೈಮ್ಗೆ ರೀಚ್ ಆದ ಮಿತ್ರ ಮೇರ್ ಶಿವನ್ ಏಪಲ ತುಲೆ 6 ಗಂಟೆಗೆ ಬರ್ಪೆ ಅಂತೀರಿ 7 ಗಂಟೆ ಅಂಡ್ ತುಲೆ ಆಕ್ಚುಲಿ ಒಂದ ವಿಷಯ ವಾಚ್ ತೆಗೆದಿದ್ದಾನೆ ಮುಲ್ಪರ್ದು ತುಲಾರ್ ಇಸ್ತ್ರಿ ಮಾಡಂತಾರೆ ಇಸ್ತ್ರಿ ಮಾಡಂತಾರೆ ಗೋಡೆ ಮಾಡ್ದೈತೆ ಇಸ್ತ್ರಿ ಬಟ್ ವಿಷಯ ಇಂಜಿನ ಮಂಡ ಹತ್ತಿರ ಬಸ್ ಸ್ಟ್ಯಾಂಡ್ ಇಲ್ಲ ಮಂಡ ಅದೇ ಮೊರೋಳಿ ಬಸ್ ಸ್ಟ್ಯಾಂಡ್ ಅಲ್ಲ ಬಿಸಿ ರೋಡ್ ಒಂಚೂರು ಚಾ ಪಾರ್ಕ್ ಅಂತ ಬರ್ತದೆ ಅವನ ಕಾಂಡ ಬೇಗ ಪಿದಾಡ್ದಿನ ಹತ್ರ ಬೇಗ ಪಿದಾಡ್ದಿನ ಅದರ ಅರ್ಥ ಬೇಗ ಪಿದಾಡ್ದಿನ ಹಿಡ್ದ ಹತ್ರ ಚಾ ಬರ್ತದೆ ಅಂಚ ಬೇಗ ಬಡವ ಜಾಸ್ತಿ ಮೇರೆಗ್ಲ ಬಡವ ಜಾಸ್ತಿ ಮೇರೆ ಫ್ರೆಂಚ್ ಬರೆದಿದೆ ಬಾರಿ ತಿಂಡ್ರೆ ಕಾತೊಂದಿಲ್ಲ ಜೀವನ ಒಂಚೂರು ಬಡವ ಜಾಸ್ತಿ ಅರೆ ಕೂಜಿಲ್ಲ ಬಾಜಿಲ್ಲ ಅಂತೀವಿ ರೋಡ್ ಗುರಾಯಿನಿಗೆ ವಿಜೇಶ್ಲ ಕಾತದ ನಂದೇ ಮುಲ್ಪದ ಕುದುರೆ ಕುದುರೆ ಅನ್ಕೊಂಡಲ್ಲ ಕುದುರೆ ಕನ್ನಡ ತಿರ್ಗಾಗೆ ಸಂಡೆ ಆತ ಐಕತ್ ಎಲ್ಲ ತಿರ್ಗಾವ ಅಲ್ಲಿ ಅಲ್ಪ ಕುದುರೆ ಮೂಲ ಪೆಲ್ಲಿ ಏನ್ ಬಂದ್ಪುನೆ ಏನ್ ಬಂದ ಪ್ರಕೃತಿಯ ರಮಣೀಯ ದೃಶ್ಯಾವಳಿ ಹಚ್ಚ ಹಸಿರಿನ ಎಂಗ್ಲ ಹೋಸ್ಟ್ ಉಳ್ಳೇರಿ ಶಿವಪ್ರಸಾದ್ ಕಕ್ಕೊಂದುಲ್ಲೇರಿ ಪೋಪೆ ಅಂದೆ ಅಲ್ಲೇ ದೊಂಡಕಾಯಿ ಬರ್ದು ಕಕ್ಕೊಂದುಲ್ಲೇರಿ ಬತ್ತೀರಿ ಬಾರಿಂಜಿ ಪೊರ್ಲುಡು ಕಮೋಟು ತೋರತ್ತಿರ್ತು ಬಚ್ಚಿರ ಅಡಿಗೆ ಎಂಚಾಂಡ ಕಕ್ಕದು ಈ ಐಟಮ್ ಒಂದು ಅಕ್ಕಿನ ಸಾಮಾರು ವೀಡಿಯೋ ಮಾಡ್ತಾರೆ ಕರ್ಮ ಬಕ್ಕ ಏಪಲ್ ಉಂಡೆ ತುಕೆ ಗೊತ್ತಾವಡ ದೇರ್ಗೆ ಹಾಕದು ನಿಂದು ಈಜಿ ಯಾರು ಬಣ್ಣ ಒಣಸಾದ ಐನ ಕಕ್ಕಿನ ಕೈ ದೆಕ್ಕದು ಐಟ್ ಕಕ್ಕದು ಇಲ್ಲ ಕಕ್ಕದು ಐಟ ಕೈ ದೆಕ್ಕಿನ ಬೇರೆ ಎಂಚಾಂಡ ಹಾ ಒಂಜಿ ಅನುಭವವನ್ನು ಶೇರ್ ಮಾಡ್ತೀನಿ ಮಾರೆ ಶೇರ್ಲೆ ಶೋನು ನಿಗಮ್ ಸತ್ಕಾರ ಪೋದಿತ್ತ ಸತ್ಕಾರ ಪೋದು 3 ಪ್ಲೇಟ್ ಗೋಧಿ ಬಾಜಿ ಯಾನೊಂಜಿ ರಕ್ಷನ್ ಒಂಜಿ ಸಂದೇಶ ಬಡ್ಚಿ ಮಂಡಲ ರಕ್ಷನ್ ಬಿಸಿ ರೋಡೆ ನೋಡೊಂದಿತ್ತೀರಿ ತಿಗ್ದಿ ಜಾರಿಗೆ ಗುರುವಾಯನ್ ಗಂಡಲ್ಲಿ ಅಂಜಿ ಕಕ್ಕ್ಯಾರ ಕ್ರಮೋಟು ಖುಷಿ ಆಡ್ ನಾನಾತ ದೇವ್ರಿಗೆ ಕಕ್ಕೊಂದು ಅವಕಾಶ ಕೊರಡು ಸಮ ಕಕ್ಕದು ಪೋರ್ಲು ಜೈದಿನ್ ತೂಲೆ ಅಲ್ಲೊಂದು ಕರ್ಲೊಂದು ಬೆಟ್ಟ ದಿಕ್ಕಿಲಾಗದನ್ನು ಚೋಚ ಎಚ್ಚರಿಕೆ ಉಂಡ ಜೊತೆ ನಿಸಿಲು ಆಡೋದಲ್ಲಿ ಏನಾನು ಮಂಗಟ ಏನೇರಿ ರೀಚ್ ಆಯ ಅಂತೂ ಇಂತು ಕರೆಕ್ಟ್ ಟೈಮ್ಗೆ ಆನ್ ಟೈಮ್ಗೆ 10:45 ರೀಚ್ ಆಯ ಬಾರ್ಲಾಯ್ಕದ ಹಾಲ್ ಬೇಲೂರು 4 ಕುದುರೆ ಬರು ಅಂತದ ಅಶೋಕದ ಹಾಲ್ ಆನನ ಕೇಶವ ಕುಮಾರ್ ಮೊದಲಿಗೆ ವಿಘ್ನ ವಿನಾಶಕರ ದರ್ಶನ ನಮ್ಮ ಕಾರ್ಯಕ್ರಮಕ್ಕೆಲ್ಲ ಭಾವನವಾದ ಸ್ವಾಗತ ಶಿಲ್ಪಕಲೆ ನಾಡು
ಅಲ್ಲಿ ಹೋದ ಕೂಡಲೇ ನಮಗೆ ರೆಡಿ ಆಗಲಿಕ್ಕೆ ರೂಮ್ ಎಲ್ಲ ವ್ಯವಸ್ಥೆ ಇತ್ತು. ದೂರ ಪ್ರೋಗ್ರಾಮ್ಗೆ ಹೋದರೆ ಇದೊಂದು ವ್ಯವಸ್ಥೆ ಇರ್ತದೆ ಅಲ್ಲಿ. ರೂಮೆಲ್ಲ ತುಂಬ ಚೆನ್ನಾಗಿತ್ತು. ಹಾಗೆ ರೆಡಿ ಎಲ್ಲ ಆಗಿ ಆಲ್ಮೋಸ್ಟ್ ಫುಲ್ ಸೆಟ್. ಮತ್ತು ಹಸಿವು ಕೂಡ ಜೋರಾಗ್ತಿತ್ತು. ಹಾಗೆ ಟಿಫಿನ್ ವ್ಯವಸ್ಥೆ ಕೂಡ ಇತ್ತು. ತಿಂಡಿ ಕೂಡ ತುಂಬ ಚೆನ್ನಾಗಿತ್ತು. ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಗೋದಕ್ಕಿಂತ ಮುಂಚೆ ಎನರ್ಜಿ ಸಿಕ್ಕಾಗೆ ಆಯಿತು. ಭಕ್ತಿಗೀತೆಯನ್ನು ಕೊಟ್ಟಿದ್ದೇವೆ, ಇನ್ನು ಶಕ್ತಿಗೀತೆಯನ್ನು ಕೊಡ್ತೇವೆ. ಶಕ್ತಿಗೀತೆ ಅಂತ ಹೇಳಿದ್ರೆ ಬೇರೆ ನಾನು ಸಾಂಗ್ಸ್ ಇದು ವಿಡಿಯೋಲ್ಲ ಹಾಕಲಿಲ್ಲ, ಯಾಕೆಂದರೆ ಟ್ರ್ಯಾಕ್ ಪ್ರೋಗ್ರಾಮ್ ಆಗಿರೋದ್ರಿಂದ ಕಾಪಿರೈಟ್ ಬರ್ತದೆ. ಇದು ನಮ್ಮದು ಪ್ರೋಗ್ರಾಮ್ ಎಲ್ಲ ಮುಗಿಸಿ ನಾವೆಲ್ಲ ಡ್ರೆಸ್ ಎಲ್ಲ ಚೇಂಜ್ ಮಾಡಿ ಹೋಗಲಿಕ್ಕೆ ರೆಡಿಯಾಗಿದ್ವಿ. ಆಗ ಅಲ್ಲಿ ಅವರು ಪಾರ್ಟಿಯವರು ಕೆಲವರೊಬ್ಬರು ಹಾಡ್ತಿದ್ರು ಅವರಷ್ಟಕ್ಕೆ. ಯಾಕೆಂದರೆ ಕೆಲವು ಫ್ಯಾಮಿಲಿಯಲ್ಲಿ ಇರ್ತಾರೆ ಲಾಸ್ಟಿಗೆ ಪ್ರೋಗ್ರಾಮ್ ಎಲ್ಲ ಮುಗಿದ ನಂತರ ಅವ್ರದ್ದು ಜಾಲಿ ಒಂದು. ನಮಸ್ಕಾರ. ಏನಿಲ್ಲಿ ಹಿಡಿದಾನ ಇದ್ದೀನಿ. ಇಲ್ಲಿ ಒಳ್ಳೆ ಟೀ ಸಿಗ್ತದೆ ಅಂತ ಸುದ್ದಿ ಸಿಕ್ಕಿದೆ. ನಮ್ಮ ಇತ್ತ ಚಾರ್ಮಾಡಿ ಘಾಟ್ ಸೆಕ್ಷನ್ ಸ್ಟಾರ್ಟಪ್ ನಡೆದು ಚೂರು ಪಿರ ಒಂಜಿ ಚಾ ಪಾರ್ಕ್ ಅಂದು ಉಂಟದ ಅದೇ ಗಂಟೆ ಆಜಾಂಡ್ ಅದಕ್ಕೋಸ್ಕರ ಇಂಚು ಬತ್ತೀನಿತ್ತೆ. ನಾನು ಉಲ್ಪಡ್ದು ರೋಡ್ ಬಂದು ಸ್ಟ್ರೈಟ್ ರೋಡ್ ಬಾರಿ ಶೋಕಂಪಾರೆ ಮತ್ತು ಮುಲ್ತುರ್ದು ಪಕ್ಕ ಘಾಟ್ ಸೆಕ್ಷನ್ ಅಂಗಡಿ ದಿಕ್ಕು ಅಂತ ಚಾ ಪಡ್ದು ಹೋಗ್ಬಿಟ್ಟು ವಿಡಿಯೋ ಲಾಗಿನ್ ಇದ್ದೆ ಪಿರಬೋ ಈ ಪಿರಬೋ ಹತ್ತಿ ಲಾಗಿಜೆ ಜಂಪ್ ಮಾಡು ಜಂಪ್ ತೂಲೆ ಎಂಬೆ ತುಯ್ಯರ್ ಇತ್ತು ಫಸ್ಟ್ ಗೈ ಸಮಾಜ ಸೇವೆ ಇತ್ತು ಪಕ್ಕಡ ಇತ್ತು ಫೀಡ್ ಬಂದಲ್ಲ ಇತ್ತು ಒಂದೇ ಬರ್ತಾ ಪತ್ಕೊನಪೆ ಡಿಕ್ಕಿಡೆ ನಾಯಿ ಬತ್ನಾಯಿ ಇಂಚ ಕೆಲವು ನಾಯಿ ಪತ್ಕೊನತೆ ಮುಲ್ಪ ತೂಲೆ ಮುಲ್ಪ ಪಂಡ ಸೋಡದರ್ ಬರ್ ಲಿಂಬೆ ಬಳಿ ಸೋಡದರ್ ಬರ್ತು ಮುಲ್ಪ ಬರ ಮನ್ಪೇರು ಅಂಚ ಐಟಿ ಸೋಡದ ಇತ್ತು ಇಂಚ ಲಿಂಬೆ ಬಳಿ ಉಪ್ಪೇರು ಅಂಡ ಒಂದು ಇನಿ ಕಾಂಡ ಐತೇರು ಎಲ್ಲ ಅನಾಗ ಅವು ಇಂಚ ಪುಣ್ಸಲೆ ಎಲ್ಲ ಕಾಂಡ ಅನಾಗ ಎಲ್ಲ ಕಾಂಡೆ ಇಂಚ ಚಲ ಪಡೀಲ್ ರೀಚ ಒಂದು ಬತ್ತ ಶಿವನ್ನೇ ಬಾಬಾ ಜೈದೇರಿ ಲಕ್ಕೇರಿ ಅರೆ ಬಾಬಾ ಕಕ್ಕದು ಸ್ವಯಜ್ಜಿ ಇಲ್ಲಾಗ ರೀಚ ರಾತ್ರಿ 10 ಗಂಟೆ ಅಂಡ ಸ್ವಲ್ಪ ಚಾರ್ ಮಾಡಿದ ಸ್ವಲ್ಪ ಮೈಂದ್ ಮಸ್ತ್ ಇತ್ತು ಅಂಚಾದ ಮೆಲಾನೆ ಘಾಟ್ ಸೆಕ್ಷನ್ ತಿರ್ತಿ ಜತ್ತೀನಿ ದಿನಾನ ಕಷ್ಟ ನೆಮ್ಮೋಲ್ತುಲೆ ಬಾಬ್ಲಿ ಅಮ್ಮೋ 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 ಆಲ್ಬಮ್ ಬರ್ತದೆ ಆಲ್ಬಮ್ ನಾನು ತೋರಿಸ್ಪ ನನ್ನ ಆಲ್ಬಮ್ ಗುಡ್ ನೈಟ್ ಅಣ್ಣ ಎಲ್ಲೆ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಇನ್ನು ಕಾಂಡೆ ಬೇಗ ನಮ್ಮ ಕತ್ರಿ ದೇವಸ್ಥಾನ ನಡೆದು ಸ್ವಾಮಿನ ನಮ್ಜಿ ಭಜನಾ ಕಾರ್ಯಕ್ರಮ ಅಂಚಿತ್ತೆ ಅಡಿಗೆ ಒಂದುಲ್ಲೆ ಸ್ವಲ್ಪ ಇತ್ತೆ 7 ಅರೆ ಹೆಣ್ಮ ಗಂಟೆಗೆ ಎಂದು ಬಂತೇರಿ ಕರೆಕ್ಟ್ ಟೈಮ್ ಹಾಕೊಂಡು ನಾನು ಮುಲ್ತೂರ್ದಲ್ಲ ಜಾಸ್ತಿ ದೂರ ಇತ್ತು ಅಂಚಾದು ಒಂಜಿ ಲೈಟ್ ಒಂಜಿ 2 ಇಡ್ಲಿ ತಿಂದು ಇದಾಗಿ ಅದೇ ಬಣ್ಣ ಬಡವು ಜಾಸ್ತಿ ಅಪ್ಪ ಕಲ್ಪ ಉಪ್ಪುಂಡು ಪಲಾರ ಮುಂಚಿತ ಮೇಲೆ ಪಡೆದಿತ್ತೆ ಬಿದಡಿಯ ಕೋಳಿ ಪುಣ್ಯಗೂ ಲೇಟ್ ಆತನು ಅಂಡಲ ಪಗಿಲ್ಡ್ ಪ್ರೋಗ್ರಾಮ್ ಏನಿಟ್ಟು ಪಾಸ್ ರಾತ್ರಿ ಪ್ರೋಗ್ರಾಮ್ ಆತು ಅಂಡ ಇತ್ತ ಚೂರು ಕಷ್ಟ ನಮ್ಮಲ್ಲಿ ಫುಲ್ಲು ರಶ್ ಉಂಡು ನೀ ಭಯಂಕರ ರಶ್ ಉಂಡು ಗಾಡಿ ಪೂರ ಫುಲ್ ಆತನು ಓಲ್ ದೀಪಿ ನಿಂತು ಓಡು ಭಜನೆ ಸ್ಟಾರ್ಟ್ ಆಪುಂಡು ಅಂತ ಬರ್ತದೆ ಗಾಡಿ ತಂಜಿ ಓಲ್ ಪಾರ್ಕ್ ಮಾಡ್ಕೊಂಡು ಒಂದು ತಂಜಿ ಕರೆಕ್ಟ್ ತೂದು ಓಡಿತ್ತೆ ಗುಲಾಯಿ ಬತ್ತೆ ಪಾರ್ಕಿಂಗ್ ಒಂಜಿ ಬಾರಿ ಕಷ್ಟ ಅಲ್ಪ ಅದು ಕದ್ರಿ ದೇವಸ್ಥಾನ ಮಸ್ತ್ ಮೇಣ ಬರಂದೆ ಬಾರಿ ಪೊರ್ಲುದ ದೇವಸ್ಥಾನ ಮಸ್ತ್ ಒಂಜಿ ಇತಿಹಾಸ ಉಪ್ಪುನಂಚಿನ ದೇವಸ್ಥಾನ ಮಸ್ತ್ ಖುಷಿ ಆಪುಂಡು ಬನ್ನ ಕಾಂಡೆ ದೇವಸ್ಥಾನ ಪೂರ ಬನ್ನ ಕೊಂಚ ಖುಷಿ ಬೇತೆ ಅವಳು ನೀ ಭಜನೆ ಹೋಗ್ತಲೆ ಮಿಕ್ತಿ
ದಿನ ನಾವು ವಿಶೇಷಪುರ ಹರಿ ಓಂ ವಿಶೇಷಪುರ ನಿಂಗಳ ವ್ಲಾಗ್ ನಿಂಗಳ ಯೂಟ್ಯೂಬ್ ಚಾನಲ್ ಐತಿ ಸೌಖ್ಯನೇ ಸ್ವಾಮಿನಕುಲು ಮಲೆಕ್ ಬಿದ್ದಣ ಟೈಮ್ದ ಒಂಜಿ ಭಜನೆ ನಡೆದಾರ ಐನಾತ್ ಅಯ್ಯಪ್ಪ ಸ್ವಾಮಿ ನನ್ನೇ ಭಜನೆ ಪಂಡ್ರೆ ಬಂದಿತ್ತೇರು ಅಂಚಾದ ಮಸ್ತ್ ಖುಷಿ ಆವಂತು ದೇವಣ್ಣಂದ ಮಸ್ತ್ ಟೈಮ್ ಆದಿತ್ತು ಭಜನೆಗೆಲ್ಲ ಪೋವಂದೆ ಭಜನೆಗೆ ಪೋನಾಗ ಒಂಜಿ ಬೇತೆ ಪ್ರೋಗ್ರಾಮ್ದ ನಡುಟು ಭಜನೆಗೆ ಪೋನಾಗ ಐತೊಂಜಿ ಖುಷಿ ಬೇತೆ ಅಂಚ ದೀನ ನನಕಲ್ನ ಟೀಮ್ದೊಟ್ಟಿಗೆ ನಿಂಗಳ ಬಿದೆ ಹತ್ತೀನಿ ಅಲ್ಲಿ ಭಜನೆ ಮುಗಿದೀಜಿ ಬಿದೆ ಅದೇನೆ ಹತ್ತಿ ಒಂದು ವಿಡಿಯೋ ಇಲ್ಲಗೆ ಬೇಗ ಪೋಡೆ ನಲ್ಪಡದು ಭಜನೆ ನಲ್ಪಡದು ಬೇಗ ಪಿದಡಿಯ ದೇವಬಂಡ ಬಾಲ್ಯದ ಒಂಜಿ ವ್ಯಾಕ್ಸಿನೇಷನ್ ಉಂಡಿನಿ ಅಂಚೆತ್ತೆಲ್ಲ ತುಂಬ ಎರಡು ಬಾಲ್ಯನೆ ಚಾಕಲೆಲ್ಲ ಪಿದಡ್ರೆ ಬಂದೆ ನಾನು ಆಲ್ರೆಡಿ ರೆಡಿ ಇಲ್ಲ ಹೋದು ಮುಂಡದ ಬದಲು ಪ್ಯಾಂಟ್ ಪಾಡ್ನು ಸ್ವಲ್ಪ ನಂತೂರ್ದಲ್ಪ ಸಾರಿ ಲಾಲ್ಬಾಗ್ದಲ್ಪ ಹೊರಕ್ಕೆ ಫುಲ್ ಬ್ಲಾಕ್ ಆಂಡು ಮಕ್ಕಳು ಹಿಂಗಿನ ಪಾದಯಾತ್ರೆ ಕಾಂಗ್ರೆಸ್ ತಗೊಳ್ಳ ಅಂಚಾದು ಒಂಚೂರು ಮುಷ್ಕಿಲ್ ಅಣ್ಣಪ್ಪ ಲೇಟ್ ಆಡು ಹೋಗಿಲ್ಲ ಇಲ್ಲ ಗೊತ್ತ ಮಕ್ಕಳು ಫುಲ್ ರೆಡಿ ಆಗ್ತೀರಿ ಎಲ್ಲ ಆಲ್ರೆಡಿ ರಪ್ಪ ರೆಡಿ ಪ್ಯಾಂಟ್ ಕೂಡ ಬಾರ್ದಾಂಡು ಆಯ್ತು ರಪ್ಪ ಬೋರ್ಡ್ ಅಮ್ಮು ದೂರ ಹೋಗ್ಬು ನಮ್ಮತ್ತೆ ದೂರ ಹೋಗ್ಬುನು ಇಂಜೆಕ್ಷನ್ ಕೊರ್ರೆ ಉಂಡಿಗೆ ಬಾಬಾಗ್ ಅಚ್ಚಿ ದಿಂಚಲ ಇಟಕ್ಕೆ ರೀಚ್ ಆಯ ಫಾದರ್ ಮುಲ್ಲರ್ಗೆ ದಯಪಂಡ ಅಲ್ಪ ಕೂಡ ಪಿರ ಬನ್ನಗಲಕ್ಕಲ್ನ ಮುಗಿದಿಜ್ಜಂಡು ಪಾದಯಾತ್ರೆ ಇಂಚ ಕೂಡ ಬ್ಲಾಕ್ ತಿಕ್ಕಂಡು ಮಸ್ತ್ ಲೇಟ್ ಆನ್ ಅಟ್ಟನೆ ಹೋಟೆಲ್ ದಡೆ ಬತ್ತೆ ಮುಂದೆ ಗರಡಿದಲ್ಪ ಅಂಚ ಇತ್ತೆ ವನಸ್ಲ ಮೂಲೆ ಮನ್ಪುನ ಪ್ಲ್ಯಾನ್ ಮೂಲೆ ರಕ್ಷಣೆ ವನಸ್ಲ ಮೂಲೆ ಮನ್ಪುನ ಪ್ಲ್ಯಾನ್ ರಕ್ಷಣ ವೈದೆ ಹೋದು ಬರ್ಕ ಅಲ್ಲೇ ಮಾಮುನಕುಲು ರಡ್ ಜನ ಬಾಲೆನೆ ವನಸ್ಲೆ ತಗೊಂಡಿಲ್ಲ ಮಾಮುನಕುಲು ಮೇರು ವೆಜ್ ಓಡೆ ಮಾಡಲು ವೆಜ್ ತುಂಬ ನಾನ್ ವೆಜ್ ದಿನ ಅಂತಾರೆ ಅಂತ ಒಂಜಿ ಕೊಟ್ಟೆ ಮಾತ್ರ ದೀತೇವೆ ಬಿಟ್ಟು ಏನೋ ಮಾಡಿ ಪಾಪ ಬಾಬಲ್ ಬರುತ್ತೆ ಅಂಚದು ಆಯ್ತಿಲ್ಲ ಒನಸರ್ ತುಂಬ ಪ್ಲೇಟ್ ಗಾಲಿ ಮಂದಿ ಇತ್ತ ಬಲ ತಿನ್ನತ್ರೆ ಅದು ಈಗ ನಿರ್ಸಂತ ನಾನು ಮರ್ಮಲ್ ಬಂತಂದಲ್ಲ ಅಲ್ಲಿ ಮರ್ಮಲ್ ಬಂತಂದಲ್ಲ ಖಾಲಿ ಹಂಗೆ ಎಲ್ಲೇ ಮರ್ ಬಾ ಬನ್ನಿ ಅಪ್ಪ ನೀ ಪೂರ ಬೇಲೆ ಮುಗಿತದ್ದು ಬಾಲೆಲ್ಲ ನಾನೆಲ್ಲ ಇಲ್ಲಕ್ಕೆ ಬಿಡುದು ಜಸ್ಟ್ ಒಂಜಿ ಪೋದು ಬರ್ರೆ ಉಂಡು ದಾಯಕ ಪಂಡ ನಮ್ಮ ಆತ್ಮೀಯ ಮಿತ್ರರು ಬೈಕ್ ದೆತ್ತನೊಂದಿಲ್ಲೇರು ಅವ್ರನ್ನ ಇಲ್ಲ ಒಂಜಿ ಹೊಸ ಮೆಂಬರ್ ಬರೋಂದಿಲ್ಲೇರು ಓ ಬೈಕ್ ನಿಂಕ್ಲ ಗೊತ್ತಿಜ್ಜಿ ಅಂಚ ಅದು ಖುಷಿತ ವಿಚಾರ ಇತ್ತ ಪೋದು ಬರ್ಕ ಮುಲ್ಪನೆ ಕೊಟ್ಟಾರಡು ತ್ರಿಭುವನ್ ಶೋರೂಮುಡು ಅಂಚ ಅದು ಓ ಬೈಕ್ ಎಲ್ಲ ಬಾರಿ ಎಕ್ಸೈಟೆಡ್ ಆದಿಲ್ಲ ತೀಯರೆ ಪೋದು ಬರ್ಕ ಹೈಟ್ 2 ಜನ ಆಯ್ತೀರಿ ಫ್ರೆಂಡ್ಸ್ ಹೈಟ್ ಏರೆಗ್ ಗಾಡಿಂದ ಅಡೆ ಪೋದಿತ್ತುಕ ತ್ರಿಭುವನ್ ಮೋಟರ್ಸ್ಗೆ ರೀಚ್ ಆಯ ಸ್ವಲ್ಪ ಓಲುಲ್ಲೇರು ಅಂದಿತ್ತು ತೋಡು ಆ ಬೈಕ್ ಇಂಜಿನ ವಿಷಯ ಅನ್ನು ಗೊತ್ತಿಜ್ಜಿ ತೂಕ ಉಲಾಯ್ ಪೋದು ತೂದರ್ಕ ಬೈಕ್ ದೆಪ್ಪುನಾರನ ಫ್ಯಾಮಿಲಿ ಸಮೇತ ಬೈದಿದ್ದಾರೆ ಬೈಕ್ ಬೇತೇರಿಗ್ಲತ್ತು ರಕ್ಷಣೆಗೆ ಹತ್ತು ನಮ್ಮ ಪ್ರಜ್ವಲ್ ಬ್ರೋಗು ಅಮ್ಮ ನಮಸ್ತೆ ಸೌಖ್ಯನೇ ಒಂದು ಪ್ರಜ್ವಲ್ ಬ್ರೋನ ಅಮ್ಮ ಅವ್ರ ಪಪ್ಪ ಒಂದು ಪ್ರಜ್ವಲ್ ಬ್ರೋ ಜಿಮ್ ಮಾಡಿ ಮೇರೆ ಬೌನ್ಸರ್ ಒಂದು ಪ್ರಜ್ವಲ್ ಬ್ರೋನ ಬೌನ್ಸರ್ ಒಳಗೆ ಕೈ ಮುಗಿದ ಒಳಗೆ ಬನ್ನಿ ನಾವಿಕರಿ ಬಲೆ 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 ಸಬೇಕು ಬಲೆ ಪೈ 6,000 kilometers given book. Hi sir, 6,000. ಇದಾನ್ಬಲೆ Touch pound. ಧರ್ಮಗೆ ಏನಿಲ್ಲ ವೀಡಿಯೋ ದಿನ ಎತ್ಕೊಂಡು ಏತು ವೈರಲ್ ಆಯ್ತು ಈಗ ಅದನ್ನು ನನ್ನ ವ್ಲಾಗ್ ಏತು ಲಕ್ಷ ಇಟ್ಟಿದೆ ಓ ಗಾಡಿನ ಗೊತ್ತಿಜ್ಜಿ ಫುಲ್ ಮುಚ್ಚಿದೀತಾರೆ ಕವರ್ ಮಾಡ್ತೀತಾರೆ ಓ ಗಾಡಿಂದ ಯಾನ ಸತ್ಯ ತೂತಿಜ್ಜಿ ಪಕ್ಕಡತ್ತೆ ಬೇಗ ಹಣ ಗೊತ್ತೇನು ಮಸ್ತ್ ಬೇತೆ ನನ್ನದು ಗಾಡಿಲುಂಡು ಪೂರ ಡೆಡ್ ಉಂಡು ಚಂದ ಒಂದು ಸುಖ ಕಡೆಕ್ಲ ಬೈಕ್ ರಿವೀಲ್ ಮನ್ಪುನಂಚಿನ ಪೊರ್ತು ಬತ್ತನು ಒಂದು ಹೀರೋದಕ್ಕೆಲ್ಲ ಎಕ್ಸ್ಟ್ರೀಮ್ ಬೈಕ್ ಬಾರಿ ಪೊರ್ಲು ಮಂದೇರು ನಿಕ್ಲಿಗೆ ನೆಟ್ ಮೈಲೇಜ್ಲ ಎಡ್ಡುಂಡು ಪಂಡ ಆನ್ ರೋಡು ಎತ್ತು 75+ ಅದ ಅದನ್ನು ಪಂತೇರು ಗೊತ್ತಿಜ್ಜಿದ ಅದಂದು
ಆಂಡ ಸ್ಟೈಲ್ ಎಡ್ಡೆ ಉಂಡು, ಮೈಲೇಜ್ ಎಡ್ಡೆ ಉಂಡು, ಬಾರಿ ಶೋಕುಂಡು ತೂಯರೆ. ಮೇರೆಗ್ ಪ್ರಜ್ವಲ್ ಬ್ರೋಗ್ ಒಂಚೂರು ಬೈಕ್ದ ಕ್ರೇಜ್ ಜಾಸ್ತಿ, ಅಂಚದು ಅರ್ನ ದುಂಬುದ ಬೈಕ್ಲ ಪೂರ ಆರು ಎಡ್ಡೆ ಆಲ್ಟ್ರ್ ಮಂದಿತ್ತೇರು. ಇಂದುಲ ಬಾರಿ ಶೋಕುಂಡು, ಆಲ್ರೆಡಿ ಆಲ್ಟ್ರ್ ಆತಿಲಕನುಂಡು. ಆವಡ್ ಕಂಗ್ರ್ಯಾಚುಲೇಷನ್ ಅರೆಗ್ ನನ್ನಾತ್ ಐನಾತ್ ಎಡೆಡ್ಡೆ ಅರ್ನ ಜೀವನಡ್ ಇಂಚಿನನೇ ಒಂಜಿ ಸಕ್ಸಸ್ ತಿಕ್ಕಡ್ ಫ್ಯಾಮಿಲಿ ಮಾತ ಬತ್ತಿತ್ತೇರು ಮಸ್ತ್ ಖುಷಿಯಾಂಡ್ ಎಂಗ್ಲಂತೂ ಎಂಜಾಯ್ ಮಂತ. ಒನ್ಸ್ ಅಗೇನ್ ಕಂಗ್ರ್ಯಾಚುಲೇಷನ್ಸ್ ಪ್ರಜ್ವಲ್ ಬ್ರೋ. ಇಡೆಗ್ ಈ ವ್ಲಾಗ್ನ ಮುಗಿತೊಂದುಲ್ಲೆ ಐನಾತ್ ದಯಮಂತದ ಮಾತಾರಿಗ್ಲ ಶೇರ್ ಮನ್ಪುಲೆ. ವೀಡಿಯೋಸ್ ಪೂರ ಚೂರು ಲೇಟ್ ಆವೊಂದು ಬೇಜಾರು ಮನ್ಪೋಚಿ ಐನಾತ್ ಪಾಡ್ರೆ ಟ್ರೈ ಮನ್ಪುವ ಮಾತೇರೆಗ್ಲ ಕುಡೋರ ಸೊಲ್ಮೇಲು. ಥ್ಯಾಂಕ್ ಯು.